ವೆಲ್ಕಮ್ ಬ್ಯಾಕ್ ಕ್ಯೂಟಿ ಕುಡ್ಲ ದಾದ ಪಣ್ಣಗ ನಮ್ಮನ ಊರುಡು ಒಂಜಿ ಕ್ರಿಕೆಟ್ ಟೀಮ್ ಇತ್ತಂಡ ಆ ಕ್ರಿಕೆಟ್ ಟೀಮ್ ಒಂಜಿ ಅಂಚಿತ್ನ ಬ್ಯಾಟ್ಸ್ಮನ್ ಇಪ್ಪೇರು ಒಂಜಿ ಬ್ಯಾಟ್ ನೆಲಕ್ಕೆ ಹಾಕದು ಪೂಡಪ್ಪನ ಅಂಚಿತ್ನ ಅಂಚ ಎಂಕಲ ಊರುಡ್ಲ 2-3 ಜನ ಒಲ್ಲೇರು ಅಂಚ ಅದಿತ್ತ ಒಂಜಿ ಬ್ಯಾಟ್ ತುಂಡಾತದೆ ಈ ಅವು ಬ್ಯಾಟ್ ನಿತ್ತೆ ಆ ರಿಪೇರ್ ಮಂತದು ತುಂಡಾತಿನ ಬ್ಯಾಟ್ ರಿಪೇರ್ ಮಂತದ ಐಕೊಂಜಿ ಎಡ್ಡೆ ಕಲೆ ಕೊರ್ಕಂದು ಯಾನು ಕೋಡೆ ಒಂಜಿ ಶಾರ್ಟ್ ವಿಡಿಯೋ ಮಲ್ಪಗ ಅಂದ್ ಹೇಳಿದಿತ್ತೆ ಅಂಡ ಇನಿತ್ತ ದಿನ ಪಂಡ ರಿಪೇರ್ ಆದ ಆತನಿತ್ತೆ ಈಗಲೇ ತೊಜಪೋಜಿ ಏನು ರಿಪೇರ್ ಆತನ ಪ್ರೊಸೆಸ್ ತೊಜಪೋಡದೆ ಅಂಚ ದಾದ ಬಣ್ಣಗೆ ಇನ್ನಿತ ದಿನ ಎಂಕ್ ಯೋಚನೆ ಬರ್ತಾರೆ ಒಂಜಿ ಲಾಂಗ್ ವೀಡಿಯೋ ಮನ್ಪುಗಂದು ಅಂಚೆತ್ತೆ ಒಂದು ವೀಡಿಯೋ ಮಂತಂದಲ್ಲೇ ದಯಪಣ್ಣಗೆ ಎಂಚ ರಿಪೇರ್ ಮಂತೆ ಅಂತ ದಯಪಣ್ಣ ಮಸ್ತ್ ಬಂಗಮದ ಯಾನ್ ಖಾಲಿ ಒಂಜಿ ಟೈನ್ ಉಲ್ಪಾಡ್ದು ರಿಪೇರ್ ಮನ್ಪುಣ ಎಂದಿತ್ತೆ ಅಂಡ್ ಅವು ಬೇತೆನೆ ಪ್ರೊಸೆಸ್ ಆನಿತ್ತೆ ಸೊ ಐಕೊಂಜಿ ಮಲ್ಲ ವೀಡಿಯೋ ಮಲ್ತಂದಲ್ಲೈತೆ ತುಳು ನಿಕ್ಲೆ ಗಂಜ ವೀಡಿಯೋ ತಜಪೋಯಾನ ಎಂಚ ಮಂತೆ ಅಂದ ವೀಡಿಯೋ ಅಂದೇನು ಬ್ಯಾಟಿನ ಎಂಚ ಮಂತೆ ಅಂದು ತುಳು ನಿಕ್ಲೆ ಒಂದಿತ್ತೆ ಜೋಕುಲು ಸರಿ ಮಂತ್ ಪಾಡ್ರೆ ಅಂದ್ ಟ್ರೈ ಮಂದೇರ ಅಂಡ್ ಒಂದು ಕರೆಕ್ಟ್ ಆತಗಿತ್ತೆ ಒಂದೇ ಬ್ಯಾಟನ್ ರಿಕವರ್ ಮಂತದ ಲಾಯ್ಕ್ ಟೈನ್ ಉಲ್ಪಾಡಗಂದುಲ್ಲೆ ತುಲೆ ಇಂಚುಂಡು ತುಲೆ ಬ್ಯಾಟ್ ಒಂದೇನು ಸುರೂಕು ಪೆರೆಸಿದ ಲೆವೆಲ್ ಮಂತದ್ದು ಬೊಕ್ಕ ಟೈನ್ ಉಲ್ಪಾಡೋಡು ಒಂಜಿ ಟೈನುಲ್ ಪಾಡಿಯೆ ಕುಡೊಂಜಿಗೆ ಸಪೋರ್ಟ್ಗೋಸ್ಕರ ಕುಡೊಂಜಿ ಟೈನುಲ್ ಪಾಡ್ರೆ ಐಕೊಂಚೂರು ಲಾಯ್ಕೊಂಜಿ ಗ್ರಿಪ್ಗೆ ಚಡಿ ಮಂತದ್ದು ಟೈನುಲ್ ಪಾಡ್ಗ ಅಂತ ಟೈನುಲ್ ಪಾಡ್ದು ಫುಲ್ ಫಿನಿಶ್ ಆನ್ ಕುಡದಿನ ಬ್ಯಾಟಿಗೆ ಜೀವ ಕಲಗುರ್ನಿ ಈತ ಮತ ಮಂತ ನೆಕ್ಕೊಂಜಿ ಮರತ್ತ ಪೊಡಿ ಫಿಲ್ ಮಲ್ಪರೆ ಉಂಡು ಅಂಚದಿತ್ತೆ ಗಮ್ಮುಲ ಮರತ್ತ ಪೊಡಿಲ ರೆಡಿ ಮಂತದ್ದು ತೈಕೊಂಜಿ ಗಮ್ ಪಾಡ್ದು ಫಿಲ್ ಮಲ್ಪುವ ಫೋಕಸ್ ಆಗುಂದಿಚ್ಚಿ ಕುದಿಯರ್ ಬಂದು ರಿಯಾಕ್ಟ್ ಆಗುಂದು ಚಟ ಮಾಡಿ ಈ ಚಡಿತಾ ಇದ್ದು ಕಂಜ ಮಾಡಬಲ್ಲ ಅದನ್ನ ಒಂದೇ ಕಿಂಚ ಫುಲ್ ಪಾಡು ಇಚ್ಚ ಫುಲ್ ಪಾಡು ಅಂಡ ಕಾರ್ನರ್ ಮೇಲೆ ಪಾಡು ಮೇಲೆ ಮಿಟ್ಲ ಜಾಸ್ತಿ
கொஞ்சம் நல்லா 4 கம்பெனி போடும். 4 கம்பெனி ஒரு 5 எடுக்கணும், இன்ச் எடுக்கணும். అంతే. వద్దు నెడ వస్తుంది, మిడిల్ వస్తుంది, నెడ వస్తుంది. పర్ఫెక్ట్ పొడి కూడా ಸದ್ಯ ಗೀತ ಅಣ್ತಲೆ ನನ್ನ ಫಿನಿಶಿಂಗ್ ಕೊಡ್ದು ಮುಗಿಪ್ಪನು ಗ್ರಿಪ್ಪರ್ ಒಂಜಿ ಪಾಡಿಯ ತುಲೆ ಎಂಚ ತೋಜುಂಡು ಗ್ರಿಪ್ಪರ್ ಪಾಡ್ಯದ ಒಂಜಿ ಈ ಬ್ಯಾಟ್ದ ಟೈನೂಲುಗುಲ ಬೊಕ್ಕ ಬ್ಯಾಟ್ಗ್ಲ ಮ್ಯಾಚ್ ಆಪುಂಡು ಗ್ರಿಪ್ಪರ್ದ ಕಲರ್ ಬೊಕ್ಕ ಪೈಂಟ್ ಒಂಜಿ ಹಾಕಗಂದು ಮನಸ್ಸು ಅಂಚ ಪೈಂಟ್ ಹಾಕಿಯ ಪೈಂಟ್ ವೈಟ್ ಕಲರ್ ಎಡ್ಡೆ ಶೂಟ್ ಆಪುಂಡು ಅಂಚ ವೈಟ್ ಕಲರ್ ಹಾಕಿನಿತ್ತೆ ತುಲೆ ಫೈನಲ್ ರಿಸಲ್ಟ್ ಉಂದೇಕಲ ಬ್ಯಾಟ್ದ ಈ ಅವಸ್ಥೆ ಮಂತ ಅಂಚ ಮನಸ್ಸಿ ಆಯ್ಜಿಂದು ಪಂಡದು ಎಂಕ್ಲ ಐಕೊಂಜಿ ಪುದರ್ ಆ್ಯಡ್ ಮನ್ಪಗ ಅಂದಾಂಡ್ ಕ್ಯೂಟಿ ಕುಡ್ಲ ಅಂದ್ ಬ್ಯಾಟೆಡ್. ಸೊ ವಿ ಡಿಡ್ ದಿಸ್. ಎಸ್ ಇನಿಕ್ ಒಂದು ಬ್ಯಾಟಿನ್ ರಿಪೇರ್ ಮಲ್ತ ಅಂಜಿತ್ತನೆ ನನ್ನ ಹೊಸ ವೀಡಿಯೋ ಮತ್ತ ಪಾಡೊಂದಿಪ್ಪ ಐನತ್ ಡಿಫ್ರೆಂಟ್ ವೇ ಡಿಫ್ರೆಂಟ್ ಟೈಪ್ ಖಾಲಿ ಡೈಲಿ ಲಾಗ್ ಮಲ್ಪಂದೆ ಬೇತೆ ರೀತಿದ್ಲ ಒಂಜಿ ವಿಡಿಯೋ ಮತ್ತ ತುಳುಟು ಬರೋಂದಿಪ್ಪುಂಡು ಪಂಡದು ಇನಿತ ವಿಡಿಯೋ ಇಡೇನೆ ಎಂಡ್ ಮಲ್ತದಲ್ಲ. ಬಾಯ್ ಕ್ಯೂಟಿ ಕೊಡ್ಲ. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ. ಬಾಯ್.